ಡ್ರೀಮ್ಸ್ ಫುಲ್ಫಿಲ್ ಮಾಡ್ಬೋದು. ಸೊ ಚಪ್ಪಲ್ ಎನ್ನ ಹಾಲ್ ಟಿಕೆಟ್ ಆವಿಷ್ಕಾರ ಎನ್ನ ಹೊಸತ್ ಶೋಕ ಸಾಸ್ ತಿಂದ್ರೆ ಪನ್ನು ಬನ್ನಿ ಸತ್ಯವಾದ ಪನ್ನೋದಿಲ್ಲ ಇಂಕ ಒಂತೆಲ್ಲ ಬೇಜಾರ ಒಂದುಂಡಿ. Hi guys, welcome back to my YouTube channel. So ಇನ್ನಿತ್ತ ವ್ಲಾಗ್ ಮಸ್ತ್ ಸ್ಪೆಷಲ್ ಡೇ ಪಂಡ ಇನ್ನ ಕಾಲೇಜ್ ಏನಿದೆ ಯೂನಿಫಾರ್ಮ್ ಪಾರ್ಟಿ ನಿಕ್ಲೆಗ ಇನ್ನು ಇಂಕ್ ಲಾಸ್ಟ್ ಎಕ್ಸಾಮ್ ಎನ್ನ ಡಿಗ್ರಿ ಲೈಫ್ಡ್. ಸೊ ಇನ್ನಿ ಡೇಟ್ 10 August 2023 ಡೇ ಏನಿತ್ತೆ ಡೇಟ್ ಪನ್ನೊಂದುಲ್ಲ ಪಂಡ ನಾನು ಏನು ಏಪೊನೊಂಜಿ ಏ ಪಾಂಡಲವರ ತೂನಗೆ ಅನ್ನ ವೀಡಿಯೋನು ಎಂಕ್ ಡೇಟ್ ನೆನಪು ಬೋಡತ್ತ ಐಕದೇನು ಪನ್ಪೀನಿ ಮಾಕ ನನ್ನ ಫ್ರೆಂಡ್ಸ್ ನಕ್ಲಿಗ್ಲು ಒಂಜಿ ನೆನಪು ಬೋಡಾಪುನ ಅಂಚಾದ ಏನು ಬ್ಲಾಗ್ ಮಲ್ತೊಂದುಲ್ಲ ಇನ್ನಿಟ ಲಾಸ್ಟ್ ಎಕ್ಸಾಮ್ ನನ್ನ ಡಿಗ್ರಿ ಲೈಫ್ ಇಡೀಗೆ ಲಾಸ್ಟ್ ನನ್ನ ಡಿಗ್ರಿ ಲೈಫ್ ಕಂಟಿನ್ಯೂ ಆಪುಜಿ ನನ್ನ ಇಂಕ್ಲ ಪರ್ಸ್ನಲ್ ಲೈಫ್ ಅಚೀವ್ಮೆಂಟ್ಸೇ ಕಂಟಿನ್ಯೂ ಆಪುನೆ ದಾದಾಪು ಅಚೀವ್ಮೆಂಟ್ಸ್ ಉಂಡು ಅವೆನ್ನ ನೆಕ್ಸ್ಟ್ ನಮ್ಮ ಲೈಫ್ ಇಡು ಮಲ್ತೊಂದು ಪೋಡು ಇಂಕ ಕೆಲವು ಪೂರ ಡ್ರೀಮ್ಸ್ ಉಂಡು ಅಚೀವ್ಮೆಂಟ್ಸ್ ಮಲ್ಪೋಡು ಪನ್ಪಿನ ಡ್ರೀಮ್ಸ್ನ ಫುಲ್ಫಿಲ್ ಮಲ್ಪೋಡು. ಸೊ ಇತ್ತೆ ನನ್ನ ಏನು ಬಿದ್ದಾಡ್ ನಂಗೆ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾ ಇತ್ತೆ ಇಂಕ ಓದಾರ ಚೂರು ಓದ್ನೆ ಕಾಲೇಜ್ ಚೂರು ಬೇಗ ಪೋಂದುಲ್ಲೆ ಪಂಡ ಇತ್ತೆ 10:45 ಉಂಟು ನನ್ನ 11 ಪೋಡು ಇನ್ನೇ ಚೂರು ಬೇಗ ಇಜ್ಜಿನ 12:30 ಪೋಂತೆ ನಾನು ಕಾಲೇಜಿಗೆ 12:30 ಪೋಂಡು 1:30 ರೀಚ್ ಆಪೆ 2 o'clock ಎಕ್ಸಾಮ್ ಹಾಕೊಂಡು 5 o'clock ಎಕ್ಸಾಮ್ ಬಿದಾಯ್ ಬರ್ಪೆ ಅಂಚದಿನಿ ಚೂರು ಬೇಗ ಪೋಂದುಲ್ಲೆ 11 ಪೋಂದುಲ್ಲೆ ಪಂಡ 12 ಹಾಕೊಂಡು. ಸೊ ಫ್ರೆಂಡ್ಸ್ ಒಟ್ಟಿಗೆ ಚೂರು ಟೈಮ್ ಸ್ಪೆಂಡ್ ಮಾಡ್ತಿಲ್ಲ ಕಲ ಹಾಕೊಂಡು ಚೂರು ಕಾಲ್ ಮಾಡ್ತಿಲ್ಲ ಕಲ ಹಾಕೊಂಡು ನಾನು ಓದಿನೇನು ಅಂಚದು ಚೂರು ಬೇಗ ಪೋಂದುಲ್ಲ ನಾನು ಕಾಲೇಜಿಗೆ ಲಾಸ್ಟ್ ಡೇ ಆಯ್ತಾ ಚೂರು ಜಾಸ್ತಿ ಕಾಲೇಜಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಬೇಕ ಪಂಡು ಅಂಚದಿತ್ತೆ ಫಸ್ಟ್ ಟೈಮ್ ಚೂರು ಓದ್ವೆ ಬುಕ್ ಆ್ಯಂಡ್ ಬ್ಲಾಗ್ ಕಂಟಿನ್ಯೂ ಮಾಡ್ದೆ ಕಾಲೇಜ್ ಇಡ್ಲ ಮಲ್ಪೆ ಚೂರು ಬ್ಲಾಗ್ ಎತ್ತೊಟ್ಟಿಗೆ ಓದಂಡು ಅಂಚದು ದಯಪಂಡ ಇನ್ನಿತ್ತೆ ಡೇ ಇನ್ನು ಚೊಪ್ಕೊಂಡು ಬಂದು ಬೋರ್ಡ್ ಅಪ್ಪಣತ ಅಂಚ ಚೂರು ಬ್ಲಾಗ್ ಮಾಡ್ದೆ. ಸೊ ಬಿದ್ದಾಡೆ ಅಂಚೆನ ಉಂಡು ಇಲ್ಲದ ಕ್ಲೀನಿಂಗ್ ಪಂಡ ಅತ್ತೆ ಬೊಕ್ಕ ಕುಂಟ ಅರ್ದು ನಪ್ಪರ ನನ್ನ ಬತ್ತದು ಮಲ್ಪೋಡು ತೋಡು ಫ್ರೆಂಡ್ಸ್ ಹಾಕೊಂಡು. ಸೊ ಇತ್ತೆ ಕಾಲೇಜಿಗೆ ಬಿದ್ದಾಗೆ ನಾನು ಮತ್ತೆ ಸೊ ಏನೇನು ಫಸ್ಟ್ 3:30 ಸ್ಲೀಪರ್ ಮತ್ತೆ ನಾವೇನೇನೇನೆ ಲಾಸ್ಟ್ ಡೇ ಕಾಲೇಜ್ಡು ಲಾಸ್ಟ್ ಎಕ್ಸಾಮ್ ನಾನು ಪಾಡೊಂದುಲ್ಲೆ. ಸೊ ಅವೇನೇ ಪಾಡೊಂದಿತ್ತು ಪೋಡು ಕಾಲೇಜಿಗೆ ಇತ್ತು ಬಸ್ ಅಂಚದೆ ಏನು ಬೇಗ ಬೇಗ ಬಿದ್ದಾಗ ನಾನು ಸುಕ್ಕ ಬರೀ. ಸೊ ಇನ್ನು ಚಪ್ಪಲ್ ಮುಂಡು ನಿಕ್ಲೆಗೆ ತೋರಿಸ್ಬಾರ್ದ ಫಸ್ಟ್ ತುಲೆ ಇನ್ನು ನ್ಯೂ ಚಪ್ಪಲ್ ಬಾಕ್ಸ್ ಸೇಫ್ ಮಾಡ್ತಾ ಪಾರ್ದಿದ್ದ ಚಪ್ಪಲ್. ಓಕೆ ಸಿತಾಡಿಗೆ ಪೋಯ್ ಏಪಲ ಪೋಂತಿನ ಬಸ್ಸಟೆ ಇಂಕ ಪೋಯರ ತಿಕ್ಕಂಡು ಪಂಡ ಏನು ಪೋಂತೀನಿ ಕಾಲೇಜ್ ಏನು ಮರೆಗೆ ಪೋನಾಗ ತಿಕ್ಕೊಂತೀನಿ ಬಸ್ಸಟೆ ನೀನು ಪೋಂದುಲ್ಲೆ ಪಂಡ 11 ಗಂಟೆಗೆ ಇತ್ತನು ಬಸ್. ಸೊ ಆ ವೇಟೆ ಕುಲ್ದಾನು ಏನು ಪಂಡ ಇಂಕ ಪೂರ ದುಂಬುದ ಕಾಲೇಜ್ ಲೈಫ್ ಎನ್ನೊಂತು ನಾವೇನೇನು ರಿಕಾಲ್ ಮಲ್ತೊಂದು ಪೋಂಡುಲ್ಲೆತ್ತ ಬಸ್ಸಟ್ಟು ಕಾಲೇಜಿಗೆ. ಸೊ 11:54 ಆಂಡ್ ಕಾಲೇಜ್ ಬರ್ತಾನೆ ಕೆಲವೊಂದು ಏರ್ ಇಚ್ಚಿರು ಅಂಚಾದು ಕೆಲವೊಂದು ಮುಕ್ಕರ ಓಪನ್ ಮಾಡಿ ಓದೋದು ಫ್ರೆಂಡ್ಸ್ ಹಾಕಿ ಬರ್ತಾಯಿದ್ವಿ ಅಂಚಾದು ಎಲ್ಲ ತೋದಿದ್ದೇರು ಕ್ಲಾಸದು ಕಾಲೇಜ್ ಎಲ್ಲ ತೋದಲ್ಲಿ ಒಂದು ಹಾಲ್ ಟಿಕೆಟ್ ಎನ್ನ ಹಾಲ್ ಟಿಕೆಟ್ ಎಕ್ಸಾಮ್ದ ಫುಲ್ ತೋರಿಸ್ಬ 16 ಗಂಟೆ ಆಮೇಲೆ ಬರ್ತಾನೆ ತಿಂಡಿ ನೋನಿಸ್ಲ ಮಾಡ್ತಿದ್ದೆ ಯಾಕಂದ್ರೆ 2 ಗಂಟೆಗೆ ಎಕ್ಸಾಮ್ ಹೋದಾಗಿಲ್ಲ ಅಂಚಾದ ನನ್ನ ಫ್ರೆಂಡ್ ಬರ್ತಿದ್ದೆ 6 ಗಂಟೆಗೆ ಹೋಗೋದು ಕೂಡ ಫ್ರೆಂಡ್ ಚೂರು ಬಂದಾಗ ಲೇಟ್ ಆಗಿ ಅಂಚಾದು ವಾಯ್ಸ್ ಕೇಂದ್ರಿಂದ ವಾಯ್ಸ್ ಓವರ್ ಕೊಡ್ತಾ ಹಾಯ್ ಮಲ್ಪು ಹಾಯ್ ಎಲ್ಲ ತಿಂದಾಂಡೆ ನಾನಿತ್ತೆ ಸ್ಟಾರ್ಟ್ ಮಾಡ್ಕೊಂತೀನಿ ಯಾರು ಲಾಸ್ಟ್ ಪಪ್ಸ್ ಬೇಕರಿತ ನಾನು ಬರ್ರೆ ಅಪ್ಪದೆ ಅದನ್ನೆಲ್ಲ ತಿಂದರೆ ಕೆಲವು
पाडना तुल्यांच्या पाडव्या ಆವಿಷ್ಕಾರ ಎನ್ನ ಹೊಸತ್ತು ಶೋಕ ಸಾಸರು ತಿಂದ್ರೆ ಖುಷಿ ಹಾಕೊಂಡು ತಿಂದು ಅವು ಡಾರ್ಕ್ ರೆಡ್ ಹೈಲೈಟ್ ಹಾಕೊಂಡು ಮಾತ್ರ ಅಯ್ಯೋ ರಾಮ ಒಂದು ಅರ್ಧ ಕೊಕ್ಕೊಲ್ಲ ಒಂದುಂಡು ಎಲ್ಲರ ಸರಿ ತೀಸ್ರೊಮ್ಮೋಲುಂಡು ಒಲ್ಲಲ್ಲಿ ನಿದ್ದಿ ಹೋದ ರೆಡಿ ಅವನಲ್ಲ ಮೊಬೈಲ್ ಉರ್ದೊಂದು ಗಾರ್ಡನ್ जोर मन ಓದೋದು ಪೂರ ಗ್ರೂಪು ಸೇರೊಂಡಿಗೆ ಕೊಟ್ಟಿರ್ತಾರೆ ಲಾಸ್ಟ್ ಡೇ ಅಂತ ಓದಿದ್ರು दादा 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 बन्नी ಇವರಿಗೆ ಒಂದು ಫೋಟೋ ತೆತ್ತು ಸೆಂಡ್ ಮಲ್ಪೆ ಅಲ್ಲ ಸಮಯ ಪ್ರಜ್ಞೆ ಹಡಬೇನ ಮಂಗಿ ಬಾರಿ ಹುಷಾರ್ಲಿ ನಮ್ಮ ಮೆಮೊರೀಸ್ಗೆ తెలిప్లే ఒక్క పులి పరండ అది ఎగ్జామ్ అది వస్తుంది తూతుచా ವ್ಲಾಗ್ ಮಲ್ತಂದಿಲ್ಲ ಲಾಸ್ಟ್ ಡೇ ಇತ್ತ ವ್ಲಾಗ್ ಅಲ್ಲ ಅವು ಏ ಡೈಲಾಗ್ ನೂರನೇ ಎದ್ದಿಚ್ಚು ಅನ್ನೋದಿಲ್ಲ ಇರೋದು ಜಾಸ್ತಿ ಎನ್ನ ವೀಡಿಯೋ ಉಂಟು ನೆಟ್ ಡೋಂಟ್ ವರಿ ಅಲ್ಲಿ ಏಪ ತಿಕ್ಕನಾಗಲ್ಲ ಅವೇ ಡೈಲಾಗ್ ಹಾಕು ನಾವ ತುಲಿ ತುಲಿ ಬನ್ನು ಬನ್ನು ಏತು ನಿಮಿಷ ಉಂಡು ಎಕ್ಸಾಮ್ಗೆ ಏತು ನಿಮಿಷ ಉಂಡು ಬಜ್ಜಿ ಬಜ್ಜಿ ದೇಕೊಂತಿನಿಗೆ ಪೂರ ಕುಲ್ದೇರಿ ಎಕ್ಸಾಮ್ಗೆ ಹೋದರೆ ಏರು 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 ಸರ್ಗ ಹೇಳು ನಾ ಮಾಡ್ತೇನೆ ಲಾಸ್ಟ್ ಎಕ್ಸಾಮ್ ತುಳು ತುಳು ಎಕ್ಸಾಮ್ ಮುಗಿಯುತ್ತದೆ ಅನ್ನುವಂತಹ ನಿರಾಳತೆಗಿಂತ ನಮ್ಮ ಭೇಟಿ ಇಲ್ಲಿ ಡೈಲಾಗ್ ಬಿಡ್ತಾ ಇಲ್ವಾ ಸುಮ್ಮನೆ ನಿಲ್ಸು ಸ್ವಲ್ಪ ಇವತ್ತು ನಮ್ಮ ಪದವಿ ಪರೀಕ್ಷೆ ಮುಗಿಯುತ್ತದೆ ಎಂಬ ನಿನ್ಗಿದು ಬೇಕಿತ ಮಗನ್ ನಮ್ಮ ಇವತ್ತು ಪದವಿ ಪರೀಕ್ಷೆ ಮುಗಿಯುತ್ತದೆ ಎಂಬ ನಿರಾಳತೆಗಿಂತ ಇದು ನಮ್ಮೆಲ್ಲರ ಕೊನೆಯ ಭೇಟಿ ಎಂಬ ಕರಾಳತೆ ಭಾವನೆ ಕಾಣುತ್ತದೆ ತುಳುಟುವಾನೆ ಇನಿ ಎಂಗ್ಲ ಲಾಸ್ಟ್ ಎಕ್ಸಾಮ್ ಪಂಡ ಬೆಲ್ಲಂಡು ಬೆಲ್ಲಂಡು ಎಕ್ಸಾಮ್ ಗೋ ಪೈ ಪೈ bye we are going to exam bye Hello guys, welcome back to Daya with Pooja Creation YouTube channel. brightness the light re anto jayite Own brightness. ಅವನನ್ನ ಸ್ಟಾಪ್ ಮಾಡ್ತೀನಿ ಇನಿ ನಮ್ಮೊಟ್ಟಿಗೆ ನನ್ನ ದುಮ್ಮದ ಲಾಗರ್ ಎಕ್ಸಾಮ್ ಆಂಡ್ ನನ್ನ ಹತ್ರ ಬರ್ಲೆ ಲೈಫ್ ಲೈಫ್ ಮಂಡೆ ವೆಚ್ಚರು ಎಂಗೇರಲ್ಲ ಕೆಲಸ ಇರ್ತದೆ ಕೊರ್ಲೆ ಎಕ್ಸಾಮ್ ಆಂಡ್ ಎಂಕ್ಲೆ ಎಕ್ಸಾಮ್ ಅದು ಇದೆಲ್ಲರೂ ಹೋಗಿಲ್ಲ ಲಾಸ್ಟ್ ಎಕ್ಸಾಮ್ ಪೂರ ಬುಲಿಪುನೆಡು ಬಲ್ಲಿ ಐ ಮಿಸ್ ಯು ಇಡ ಲಾಸ್ಟ್ ದೊಂಜಿ ಕಾಲೇಜ್ ಇದ್ದ ಸತ್ಯವಾದ್ಲ ಬನ್ನೋದಿಲ್ಲ ಇಂಕ ಒಂತೆಲ್ಲ ಬೇಜಾರ ಒಂದಿಜ್ಜಿ ಫೀಲ್ ಆವಂದುಂಡು ಇಂಕ ಏಕಡೆ ಬನ್ನಗಾನೆ ಒಂಥರ ಫೀಲ್ ಆವಂತುಂಡು ಆಂಡ್ ಎಕ್ಸಾಮ್ ಅಂಜ ನನ್ನ ಲೈಫ್ ದ ಟೆನ್ಷನ್ ನನ್ನ ವೈಷ್ಣವಿಗೆ ಲಾಗ್ ಮಲ್ಪೆರೆ ಎಂಗುಲ್ ಮಾತ ತಿಕ್ಕುಜ ಅಂಚ ಕಾಸಂತ ಕಮ್ಮಿ ಅವ ಜನಕ್ಕೆ ಪೂಲ ಬರ್ರೇನೆ ಸ್ಟಾರ್ಟ್ ಆಗ್ತಿಜಿ ಮಕ್ಕಳು ಕಾಸು ಬರ್ರೆ ಗೊತ್ತು ನನ್ನೊಂದು ಫಂಕ್ಷನ್ ಪೂರ ಉಂಡಕ್ಕ ಪರ್ಬ ಪೂರ ಉಂಡು ಐಟು ಹಾಕ್ತೀನಿ ಬ್ಲಾಗ್ ಕಾಲೇಜ್ ಬ್ಲಾಗ್ ಓಯ್ ಯಾನ ಬರ್ತೀನಿ
ಸೊ ಫೈನಲಿ ಕಾಲೇಜ್ ಲಾಸ್ಟ್ ಡೇ ಇಂಕಲ್ನ ಸೊ ಇತ್ತ ಪೂರ ಸೇರ್ದು ಇಂಕ್ಲು ಫೋಟೋ ಎಲ್ಲ ರೀಲ್ಸ್ ಎಲ್ಲ ಮಲ್ತೊಂದಿಲ್ಲ ವೀಡಿಯೋಸ್ ಸೊ ಯಾನ್ ಅಂಚೆನೊಂಜಿ ಕಾಲೇಜ್ ಫುಲ್ ಕ್ಯಾಪ್ಚರ್ ಮಲ್ತೆ ವೀಡಿಯೋ ಬೋರ್ಡ್ ಆಪುಂಡು ಅಂಚದ್ದು ಲಾಸ್ಟ್ ಡೇ ಒಟ್ಟಿಗೆ ಬಂದಿಲ್ಲ ಏತ್ ಲಾಗ್ ಮಾರ ಬಚ್ಚಿದು ಕೊಂಡು ನಂಜಪ್ಪು ನಿಪುಂಜೋಗವ ಹೆಂಗ್ ಬಾರಿ ಖುಷಿ ಅವನು ನನ್ನ ಲಾಗ್ ಇದ್ದಲ್ಲ ಅಂಚೊಂತಲೆ ಇಂಚೊಂತಲೆ ಅಂಚ ಬಾತೆ ಆಂಡಿತ್ತೆ ನಮ್ಮ ಪೋಪಿನಿ ಇಲ್ಲಡೆ ನಾ ಇಲ್ಲಡೆ ಹೋದೇನು ವ್ಲಾಗ್ ಸೊ ಕಾಲೇಜ್ದ ಲಾಸ್ಟ್ ವ್ಲಾಗ್ ಎನ್ನ ತೂಲೆ ಎಂಕ್ಲ ಕಾಲೇಜ್ ಎಂಚ ಉಂಡು ಪಂದ್ ಸೊ ನನ್ನ ನೆತ್ತ ಸ್ಟೂಡೆಂಟ್ಸ್ ಪಂಡ ಎಂಕ್ಲು ಓಲ್ಡ್ ಸ್ಟೂಡೆಂಟ್ಸ್ ನಕಲು ನನ್ನ ನೆತ್ತ ನನ್ನ ನ್ಯೂ ಸ್ಟೂಡೆಂಟ್ಸ್ ನಕ್ಲೆಗ್ ಆಲ್ ದ ಬೆಸ್ಟ್ ಪನ್ನೊಂದು ಇನ್ನಿತ ವ್ಲಾಗ್ನ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ.